ಸ್ವಾಮಿ. ಪುಣ್ಯವತಿ. ಹಾ. ನಿನ್ನ ಆಶೆ ಕೈಗೊಂಡಿಯ. ಅಂದಿ. ಬಾಲೆ, ಇಲ್ಲ, ಕೈಕೊಂಜಿ ಬಾಲೆ ಬರ್ತೀನಿ. ಬಾಲತಿ ಕೋರಿ ಸ್ವಾಮಿ, ಸಂತೋಷ. ಆ ಬಾಲನ ಕೊರ್ಪುನಾಳ ಹಾಲು. ಅಂದಿ. ಅಲ್ಲ, ಬಾಲೆ ಅವರೇ. ಅವೇ ಬಾಲೆ. ಆಣು ಬಾಲೆ. ಅಂದಿ. ಬಾಲನ ಕೊರ್ಪರಿಗೆ ಮಂಡ ಆ ಬಾಲನ ತಾಂಗಿದ ಮಲ್ಲವಂತನಾಳ ಹಾಲು. ಅಂದಿ. ಹೋ, ಬಾಲೆ ಇದ್ದಿತ್ತು. ಸ್ವಾಮಿ, ಅಂದಿ ಪ್ರಶ್ನೆ. ಆ ಪೊಂಜವನ್ನು ತೋಜಾದ ಬಾಲಿನ ತಾಂಕುನಾಲು ಅಂತ ಪನ್ನುಳ್ளாరు. ದೂರಡು ಬಾಲಿ ಜೊತೊಂದು ಅಪ್ಪಾಂಡ ಬಾಲಿನ ಪೆದ್ದಿನ ಪೇರು ಆಲುಗೋಡಿಗೆ ಪೋತಾರೆ ಸ್ವಾಮಿ. ಅಪ್ಪೆ. ಅಂದು. ಬಾಲೆದ ಅಪ್ಪೆ. ಬಾಲ್ಯದ ಅಪ್ಪೆ, ಬಾಲ್ಯದ ಅಪ್ಪೆ. ತಾತ. ಆನು ತೈತದಲ್ಲಿ. ತಾತನ ಒಂದು ಗಳಿಗೆ. ಅದರೊಂದು ಅನುಭವ ಅಲ್ಲ. ಅಂದು. ನನಗೆ ವಿಚಾರ ಬಂದಿದೆ. ತಾಯಿ ವಿಚಾರ. ಕಾರಣ ದಾನಿ. ಆ ಬಾಲ್ಯಂಡತ್ತ ಜನ್ಮಕ್ಕಲ್ಲ ಅಪ್ಪಿನ ಹೊರ್ತು ನಂಜಿನ ಯೋಗ ಭಾಗ್ಯವನ್ನು ಕಳೆಯುವುದರ ಮತದೃಷ್ಟೇ ಬಾಲ್ಯ. ಅಂದು. ಅಪ್ಪಿನ ಜಕ್ಕಿಯಲ್ಲಿ ಜೆತ್ತಿದೆ, ಕೈ ನುಪ್ಪುದು ತಿಂದಿದೆ, ಸುಸಂಸ್ಕೃತ ವ್ಯಕ್ತಿಯಾದ ಅಪ್ಪಿನ ಮಡಿಯಲ್ಲಿ ಬದುಕುವ ಬಾಲೆ. ಆ ಬಾಲೆ ನಿನ್ನ ಕೈಗೆ ಬದುಕೊಂಡು ಬಂದ. ಆ ಬಾಲೆಗೆ ತನ್ನ ಅಪ್ಪಿನ ವೃತ್ತನ್ನ ಯೋಗ ಭಾಗ್ಯದಾಂತರ ಅದೃಷ್ಟಹೀನ ಬಾಲೆ. ಅಂದು. ಅಂಚಿನ ಅಪ್ಪಿನ ಬಗ್ಗೆನ ಎನ್ನಿದೆ. ಅಪ್ಪೇನಾಗಿ ತಾನು ಬಿದ್ದಿನ ಬಾಲೆ ಕಡೆಬಿಟ್ಟೇನ ಇಂಥ ರಕ್ಷಣೆ ಕೊರಲಿಪ್ಪದೆ. ಕಡೇತ ಬುಟ್ಟಿಯನ್ನು ಬದುಕಿದ ಕಡೇತ ಅಂತಿಮ ಯಾತ್ರೆ ಎನ್ನ ಮಗನ ಪುಗೆಲ್ಡಾವುದು ಬಂದ್ಬಿಡ ಆಶೆ ಅಪ್ಪಿಗಿತ್ತು. ಅಂದು. ಆ ಆಶೆಯನ್ನು ನಡಪೋಣ. ಯೋಗ ಭಾಗ್ಯದ ಕಳೆಯುವುದರ ಭಾಗ್ಯಹೀನತೆಯ ಅಪ್ಪೆ. ಅಂದು. ನತದೃಷ್ಟಿಯ ಅಪ್ಪೆ. ಮಾತ ದೈವ ಸಂಕಲ್ಪ. ನಂಕ ಉದಯ. ಅಂದು. ನಿಕ್ಕ ಬೋಡೇನೆ ಬಾಲತ್ತ. ಬಾಲೆ ಬೋಡಿ. ಕೊರ್ಪಲಿಗೆ ಎತ್ತಾಳೆ. ಅಂದು. ಕೇಂದಿತು. ಅಪ್ಪೆ, ಬಾಲೆನ ಕೊರುವಲ್ಲ ಕೊರ್ಪಲಿಗೆ ಸಂತೋಷ ಆಯ್ತು. ನಿನ್ನ ಸಂತೋಷಕ್ಕೋಸ್ಕರ ಕೊರ್ಪಲಿಗೆ. ಅಂದು. ಅತ. ಅಂದು. ಗುರುವಲ್ಲ. जो जो बाले जो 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 बाले जो जो ಬಾಲೆ ಕುಲಿಪೆ. ಬಾಲೆ ಕುಲಿಪುವ ಪೊರ್ನುಡೆ ಗುಣಶೀಲ ಮಲ್ಲಿಗೆ ದೆಪ್ಪಿಗನಗ ಬಾಲೆ ਮੇਰੇ ਪੇਰ ਕੁਰਬ ਆਪੇ ਦੇ ਜੋ ਜੋ ਬਾਲੇ ਜੋ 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 ਬਾਲੇ ਜੋ ਜੋ। ತಾತ ಸ್ವಾಮಿ, ಒಂದು ವಿಚಿತ್ರ. ಜೋಗ್ಲಿ ಚಿಮ್ಮಪ್ಪನ ದುಕ್ಕಡಿತ್ತು ನಿಂಗೆ ಇರಿಯಾಟಲೆನ್ನ ಬಾಲೆ ಬತ್ತಲೆನ್ನ ಮಟ್ಟಲು ದಿಂಜಿಡಿದ್ದು ಬಾಲೆನ ಪೊರ್ಲುಡು ತಟ್ಟೊಂದಾಲೆ ಆಂಡ ಎತ್ತಗೈಕ್ ಬತ್ತಿ ಕುಂಡೆ ಬಾಲೆ ಜೋರಾದ ಬುಲಿತಂಡು. ಆ ಪೊರ್ತುಡು ಆ ಪುಂಜೋ ಬತ್ತನ ಬಾಲೆನ ಒಯ್ತು ತಿತ್ತೊಂಡಲ ತೂಲೆ. ಆಲ ಕೈಗೆ ಪೋಯಿ ಕೂಡ್ಲೆ ಬಾಲೆ ಬುಲಿತೊಂದಿಚ್ಚಿ. ಅವೇ ಬಾಲೆ ಎನ್ನ ಕಂಡು ದಾಯಿ ಬುಲಿತ ನಿಂಗೆ ಒಂಜಿಲ ಅರ್ಥ ಆಪುಜಿ. ಈಗ ಓಲ ಅರ್ಥ ಅವು. ಈಗ ಓಲ ಅರ್ಥ ಆಗಿ. ಆ ಬಾಲೆ ಆళ్ళ ಇಟ್ಟು ಬಳತ್ತಿನ ಬಾಲೆ. ಅದು. ಆళ్ళ ಕೈತ ಬೆಕ್ಕುನು ಅನುಭವಿಸೈನ ಬಾಲೆ. ನಿನ್ನ ಕೈಟ್ ಬಣ್ಣಗ ಕೈ ಬದಲಂತ. ಅದು. ಏನನ್ನ ತಾಂಕುಡಾಯಿನ ಬಾ ಅಪ್ಪೆ ಅತ್ತಂದು ಬೇತೆ ಕೈ ನಮಗೆ ಗೊತ್ತಾಡ್ಯ. ಅಂದಿ. ಅವು ಬಾಲೆ. ಬಾಲೆ ಬಣ್ಣ ದೇವೇರಿಯ ಕೈ ಬದಲಾಗ ಗೊತ್ತಾಡಿ. ಅದು. ಆ ಸೂಚನೆ ಅಂಚಕ್ಕೂರು. ಈ ದಯನ ಬಗ್ಗೆ ಯೋಚನೆ ಮಾಡ್ತು. ನಿಕ್ಕ ಬೋಡಾಯನ ಬಾಲ. ಬಾಲೆ. ಕೂರ್ಪಲ್ಕಿ ಅಂದಿತ್ತು. ಆವಡಿಸು ಅಪ್ಪೆ, ಕೊರ್ಲಕ್ಕೆ ಬಾಲೆ. ಬಾಲೆ. ಅಂತ. ಇದು ಪೊರ್ತು ಪೊರ್ತುಗು ಬಡವು ಬಾಜಿಲ್ ಕೊರ್ಲೆ. ದಾನ ಗೊತ್ತುಂಡ? ನೋ ಕೊರ್ಚರೆ. ಈ ಯೋಚನೆ ಮಾಡ್ಕೊಡ್ತಿ ಎಟ್ಟೆ ಮೋಕೆಡಿ ಅಂತ ಸ್ವಾಮಿ ಮನಿ ಪಂದ చేస్తుంది. ಅತ್ತ. ಅಂದು. ಗೊತ್ತಾಗ ಜ್ಞಾನ ಇತ್ತು. ಎನ್ನ ಪಯಣ ಈ ಭಾಗಕ್ಕೆ ಹೋಗೋಣ. ಅಂದು. ಇತ್ತ ಬಾಲೆ ಬಾಲ್ಯದ ಉಂಡತ. ನನ್ನದೊಂದು ಬಾಲ್ಯದ ಕೂಡ. ಸಾಧ್ಯನೇ ಇಚ್ಚು. ಪ್ರಾಯ ಬಲದ ಮಲ್ಲ. ಅಂದು. ಕುದರೊಂದು ಕೊಚ್ಚ. ಕುದರ ಕೂಡ. ಬಾಲ್ಯದಲ್ಲಿ ಪುಣೆ ಕೆಂಚಿ. ಇಚ್ಚು. ಒಂಜಿ ಎಡ್ಡೆ ಪುದರ. ಅಂದು. ಪುದರ ಎಂಚ ಪಂಡ ಆ ಪುದರದ ಮೂಲಕ I ನನ್ನ ತುಂಬುಗು ಆ ಆ ಪುದರೆ ఆయన ಬದುಕು ಪೂರಕಾದಿ ಕೂಡ ఆయన ಏಳಿಗೆಗೆ ಅವು ಪೂರಕಾದಿ ನಡತು. ಇಲ್ಲಿ ಕೂಡ ಸಮಾಜದ ಕೆಲವರು ತಮ್ಮ ಜೋಕಳಿಗೆ ಪುದರ್ ದಿಪ್ಪೀರಿ, ಆ ಪುದರದ ಅರ್ಥನೇ ಇಚ್ಚಿ. ಒಟ್ಟಿಮಿಟ್ಟ ಅರ್ಥ ಇಟ್ಟುಕೊಂಡ ಆ ಬಾಲದ ಪುದರದ ಅಜ್ಜ ಅಜ್ಜಿಗೆ ಲೆಪ್ಪರನೇ ಹಾಕುಚಿ. ಅಂದು. ಅಲ್ಲ, ಬಾಲನ ಪದು ಅಜ್ಜಿನ ಕೇಳಡು, ಇನ್ನು ಬುಳ್ಳಿನ ಪುದರ್ ಎಂಚ ಗೊತ್ತುಂಟು. ಮರುಮಾಳು ಬರ್ತದೆ ನಾನು ಅಂದು. ಅಂಚಿನ ಪುದರ್ ಕೂಡ ಜೋಕಳಿಗೆ. ತುಂಬದ ಕಾಲಡು ಜೋಕಳಿಗೆ ದೇವರ ಪುದರ್ ದೀವನಿದ್ದೇನೆ ದಾಯಕರು ಬುದ್ಧಿ ಕಡಿಮೆ ಆದದ್ದು. ದಾಯಿ. ಸಕಾರಣ ಉಂಡು. ದಾದಿ. ಎಲ್ಲ ಪ್ರಾಯಪೋದು ತೈಪುನ ಗುರ್ತುಗು ಸುರೂಟು ಲೆಪ್ಪುಳಿ ತಾಳ್ಪತ್ತಿನ ಬಾಲದ ಪುದರ್ಗೆ ಅಂದೆ. ಪ್ರಾಣ ಬಲ್ಪುನ ಪುರ್ತುಗು ಪ್ರಾಣ ಬಲ್ಪುನಾಗಿ ನೆನಪು ಬರ್ಪುನ ತನ್ನ ಬಾಲದ ಪುದರ್. ಆ ಬಾಲದ ಪುದರ್ ದೇವರಲ್ಲೇ ಪುದರಾಂಡ ಆ ಲೆಪ್ಪು ದೇವರಿಗೆ ಮುಟ್ಟುದೆ. ಆ ಪೋಪುಣ ಮೋಕ್ಷದ ತಾದಿಗೆ ಅಡ್ಡಿತ್ತಿನ ದಿತ್ತದೆ ದೇವರ ಅನುಗ್ರಹ ಮಲ್ಪುರ ಬರ್ಪುನ ನಂಬಿಕೆದ ನಮ್ಮ ಸಮಾಜ. ಅಂಚಾದ ತುಂಬುದ ಕಡೆ ಪೂರ ದೇವರ ಪುದರ್ ದಿದ್ದೇನೆ. ನಮ್ಮಲ ಆ ತುಂಬದ ಪರಂಪರೆಯನ್ನು ಕುರಿತು ಹೊಸತನ್ನು ಗುರುಚಿ ಮೆಚ್ಚಲು ಪೋಪುಣ. ಎಟ್ಟಲ್ಲಿ ಪುದರ್ಲಿಕ್ಕ ನಮ್ಮ ಸನಾತನ ಸಂಸ್ಕೃತಿ ರಡ್ಡು ಉದ್ಗ್ರಂಥವು, ಒಂದು ರಾಮಾಯಣ ಮತ್ತು ಮಹಾಭಾರತ. ರಾಮಾಯಣದ ಕಥಾನಾಯಕ ಶ್ರೀರಾಮಚಂದ್ರನು, ಮಹಾಭಾರತದ ಕಥಾನಾಯಕ ಭಗವಾನ್ ಶ್ರೀಕೃಷ್ಣ. ಈ ಬಾಲಿಗೆ ಅನ್ವರ್ಥವಾಗಿ ಬದಲಾವಣೆ ಇನ್ನೊಂದು ಅನಿಸಿಕೆ. ಅಂದೆ. ಜಗತ್ತು ಇಡೀ ಅಜ್ಞಾನದ ಅಂಧಕಾರ ಪ್ರಕೃತಿಗೂ ಸುಜ್ಞಾನದ ದಿವ್ಯಾಮೃತ ಗೀತೋಪದೇಶ, ದಿವ್ಯ ಗೀತದ ಉಪದೇಶದ ಮೂಲಕ ಜಗತ್ತಿಗೆ ಕಲ್ಯಾಣದ ಬಯಕಲೇ ಭಗವಾನ್ ಶ್ರೀಕೃಷ್ಣ. ಅಂಚನೆ ಕೃಷ್ಣ ಪರಮಾತ್ಮನ ಪುದರಿ ಬಾಲದೀಕ. ಎಂಚ? ಎಂಚ? ಈನಿರುವ ಕೈ ಬಾಲದ ಪುದರಿ ಕೃಷ್ಣ. ಅವನಿಗೆ ತಾಳ ಕೇಳತ್ತ. ಆಲೆಗ್ಲೆ ಗೊತ್ತಾಗ. ತಾನು ತಾಂಗಣ ಬಾಲದ ಪುದರಿಂಚಿನ ನಾಳೆ ಗೊತ್ತಲ್ಲ, ಸಂತೋಷ ಆಯ್ತು. ಕೃಷ್ಣವನ್ನು ಪುದರ್ದಿದ್ದು ಪೂರ್ಣ ಸಂಸ್ಕಾರ ಪ್ರಭು. ಆವಡ್ ಆವಡ್. ಜವಾಬ್ದಾರಿ ನೀನು. ಆವಡ್. ಹೋಯ. ಅಲೆಗ್. ಅದು ಚಿಕ್ಕ ನಾವು ಕೊಡ್ಬೇಕು. ಆವು ಸ್ವಾಮಿ ಬಿದ್ದಾಡು. ವಿಧಿ ಬರೆಯಿನ ಕಳವೀರ ಧಾರೆ ಅಪ್ಪೆ ಬಾಲಿ ಅವ್ವೇ ಶಾಪೋನ. ವಿಧಿ ಬರೆಯಿನ ಕಳನೀರ ದಾರಿನೇ, ವಿಧಿ ಬರೆಯಿನ ಕಳನೀರ ದಾರಿನೇ ಅಪ್ಪೆ ಬಾಲೆ ಗೌರಿ ಶಾಪುನ, ಅಪ್ಪೆ ಬಾಲೆ ಗೌರಿ ಶಾಪುನ. ಜೋ ಜೋ ಬಾಲಿ ಜೋ ಜೋ, ಜೋ ಜೋ ಬಾಲಿ ಜೋ.